ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ತುಲೆ ಇನಿ 2ನೇ ದಿನದ ಡ್ರೈವಿಂಗ್ ಸ್ಕೂಲು ಮಲ್ತೊಂದಲ್ಲೇ ಇನಿ ತುಲೆ ವೆಲ್ಕಮ್ ಬ್ಯಾಕ್ ಸೆಕೆಂಡ್ ಡೇಸ್ಗೆ ತುಲೆ ಎಂಕಲ್ನ ವೈಫ್ 2ನೇ ದಿನದ ಕ್ಲಾಸ್ಗೆ ಅಟೆಂಡ್ ಆತೇರು. ಸೊಂಚಾದಿತ್ತ ತುಲೆ ಈ ರೀತಿ ಗಾಡಿತೆ ಮೂವ್ ಅಂದುಂಡು ಪಂಡ ಸಾಧಾರಣ ಒಂಚೂರು ಬ್ಯಾಲೆನ್ಸ್ ತಿಕ್ಕಂದಾಗ್ಲಿ ಪಂಡ ಗಾಡಿ ನೆಂಚ ಮೂವ್ ಅನ್ಪೊಡಿ ಎಂಚ ಕೊಂಡವಡಿಂದಂತ ಒಂಜಿ ಚೂರು ಐಡಿಯಾ ತೆಗೆದು. ಸೊ ನನಗೆ ಒಂಜಿ ಅಟ್ಲೀಸ್ಟ್ ಒಂಜಿ 13 ದಿನ ಬ್ಯಾಲೆನ್ಸ್ ಉಂಡು. ಸೊ 15 ದಿನಟ್ಟು ಏತು ಪೂರ ಕಲ್ಪರು ದಾನೆ ಪೂರ ಸಂಗತಿ ಮಾಡ್ತದೆ. ಸೊ ತೆಂಕಳತೆ 2 ಜನ ಪಿರ ಅವಡೇ ಉಳ್ಳ ಎಟ್ಟು ಯಾಲ ಎನ್ನ ಬಂಗುಳ. ಸೊ ತುಲೆ ಪೂರ ತಿಕ್ಕಳ ರಂಗೋಳಿ ಪೂರ ಮಾಡ್ತೇರಿ ಪಂಡ ಇನಿ ಸಂಕ್ರಾಂತಿದ ದಿನತ್ತ ಅವರ ಸಾಯಂಕಾಲದ ಹಬ್ಬ ಆಚರಣೆ ಮಲ್ಲೆಡೆ ಮಲ್ತುಜ. ಸಾಯಂಕಾಲದ ಬೈಕ್ ಒಂಜಿ ಕಲ್ತಿರ ಮಲ್ತುದ. ಪೂರೆ ನಾಯಿ ನೋಡು ಮೆಲ್ಲ ಗೇಟ್ ಮಾಡ್ತೀನಿ ಬಲ ಈ ಗೇಟ್ ಮಾಡ್ತೀನಿ ಬಲ ಬಲ. ನಾಯಿ ನೋಡು ಮಲ್ಲೆಡೆ ಬೇಡ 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 ಬೆಲಾಡೆ ಬಲ ಬೆಲಾಡೆ ಬಲ ಇಂತಂದು ಬರೋದು ಬರೋದು ಬಲ. ಒಳ್ಳೆ ಹೂವಾಡೊಂಜಿ ಮಲ್ಲೊಂಜಿ ನಾಯಿ ತಿಂದವರ ಎಂಕಲ ಪ್ರೋಗ್ರಾಮ್ ಚೂರು ಹಿಂದುವಾಂಡು ತುಳೆತ್ತಲೆ ನಾನೇ ಗಾಡಿ ಬಂದು പോകുന്നുണ്ട്. ಮೆಲ್ಲ ಮೆಲ್ಲ ಗಾಡಿ ಬರೋದುಂಡು. ಓಕೆ ಬಂಗ ತುರತೆ ಈ ಒಂದು ಎಂಡಿಗೆ ಎತ್ತದೆ ಎಂಗಳ ನೋಡಿ ಭಾರಿ ಒಂಜಿ ಇಂಟ್ರೆಸ್ಟೆಡ್ ಕಲ್ತೊಂದುಲ್ಲೇರು ಪಂಡ ಈ ಇಂಚಿಗೆ ಪೂರ ತೂಪುಜರು ಕರೆಕ್ಟ್ ರೋಡ್ಗೆ ತೂಪುನಾರು. ಒಳ್ಳೆ ಮೆಲ್ಲ ಮೆಲ್ಲ ಒಳ್ಳೆ ಈ ಒಂಜಿ ಪ್ಲೇಸ್ ಫುಲ್ ಕಜಾ ಮಾಡ್ತಾರೆ. ಗಾಡಿ ಡ್ರೈವಿಂಗ್ ಮಂತದ ಕೊಡ ಕರೆಕ್ಟ್ ತೋದಿಂದಿಲ್ಲ ಈ ರೀತಿ ಎಂಕಲ ಪಿರಾವಡೆ പോകുന്നില്ല. അവിടെ ಗಾಡಿ അത് സ്പീഡ് പോകുന്നിಜ್ജി ಎಲ್ಲ ಬಂಗ್ಲೈತೆ ಬೈತಾರೆ ಎಂಕಲ ಆ ಒಂಜಿ ಏರಿಯಾಗೆ ಎತ್ತುವ ಪಂಡ ಗಾಡಿ ಎಂಕಲ ನಡ್ತಂದು ಪೋಂಡ ಭಾರಿ ಸ್ಪೀಡ್ ಪೋವ ಅದ ಬಂಗು ಪೂರ ಆവുന്നുണ്ട് ತುಳೆ. ಪಂಚಗಿರಿಗಳ
പിന്നെ ഈ സൈഡ് ക്രിക്കറ്റ് പോകുന്നില്ലേര് ಮ್ಯಾಚಿಂಗ್ ಆവുന്നുണ്ട് ಫುಲ್ಲು പിന്നെ ഇതൊക്കെ ഫുള്ള് പോകുന്നില്ല ഇവിടെ അതാ വങ്കോ ക്രിക്കറ്റ് പോകുന്നില്ല അതാ യാ Ayan. Ayan. Ay. ಮತ್ತೆ ಆ ಸೈಕಲ್ ತಂದೈತೆ ನಿನ್ನ ಓವರ್ಟೇಕ್ ಮಾಡ್ಬಿಡೋದು ಸೈಕಲ್ದಾಗಿಲ್ಲ ಅಲ್ಲ ಅವಳೆ ಗಾಡಿ ಬರ್ಬಿಡೋದು ಏನಿದ್ರು ಗೊತ್ತು ನೋಡ ಎದುರ್ಬೋದು तुका जायते एक्सपीरियन्स पण परा तले ऑलमोस्ट एंकल ಒಂಜಿ 9 ರೌಂಡ್ ಆಂಡ್ ಇತ್ತೆ ನಮ್ಮನೆ ಇತ್ತೆ ಆಲ್ರೆಡಿ ಕೇನ್ಕ ಏತ್ ಸ್ಟಡಿ ಆಂಡ್ ಬುಕ್ಕ ಇಂಚಿನ ಎಕ್ಸ್ಪೀರಿಯನ್ಸ್ ಆಂಡ್ ಜಾಯ್ತು ಪೂರ ಕಲ್ತಾರಂದು ಪಂಡದು ಸೊ ಇತ್ತೆ ನಮ್ಮ ಎಲ್ಲ ಬಂಗುಲ ಆಲ್ರೆಡಿ ಒಂಜಿ ಬೈಕ್ದ ಬಗ್ಗೆ ಕೇಳೋದಿಲ್ಲ ಪಂಡ ಇಂಥ ಕ್ಲಾಸ್ದ ಬಗ್ಗೆ ಎಕ್ಸ್ಪೀರಿಯನ್ಸ್ ಹೆಂಚಾದ್ರೂ ನನ್ನ ಸಂಗತಿ ಇನ್ನು ತುಕ ಆಲ್ರೆಡಿ ಹೋಯ್ನ ಮಾತೆ ಅದ ಬಂಗೋ ಕಾಲು ಉಂಟು ಗಾಡಿ ಅಂತ ನಂದು ಇದು ಗೋಜ್ಜಲು ಸ್ಟಾಪ್ ಎದುರು ಸ್ಟಾಪ್ ಅಂತ ಗೇಟ್ ಸ್ವಲ್ಪ ಹಾಂ 3 ಸ್ಟಾಪ್ ಅಂತ ಮೂರು ಟರ್ನ್ 3 ಸ್ಟಾಪ್ ಅಂದ್ಕೊಳ್ಳಿ ಸರಿ ಅಪ್ಪ ಯಾರು ಅದು ದೂರ ಬರ್ತಿ ತಗೈತೆ ಆಲ್ರೆಡಿ ಕೇನ್ಕ ತುಲ ಸ್ಟ್ಯಾಂಡ್ ಪಡಿನ ಪುಡಿರೊಂದಿಲ್ಲ ಅಳಿತಾನೆ ಉಂಟಲ್ಲ ಸ್ಟ್ಯಾಂಡ್ ಮಾಡಿರೋದಲ್ಲೇ ಪೂರ್ತಿ ಊರ್ಲು ಇತ್ತೆ ಇಂಥ ಒಂಜಿ ಕ್ಲಾಸ್ದ ಬಗ್ಗೆ ಎಕ್ಸ್ಪೀರಿಯನ್ಸ್ ಒಂಜಿ ಶೇರ್ ಮನ್ಪಳೆ ದಾಯ್ತವರ ಸಂಗತಿ ಕಲ್ತಾರೆ ಹೆಂಚಿನವರ ಅನ್ನೋದು ನಾನೇ ಅದನ್ನು ಕೈ ಪಡ ದಾಯ್ತವರ ಮೂರ ಕೋಡದು ಇನ್ನೆಂಚಿನ ಬೆಟರ್ ಅಂದ್ಕೊಲ್ಲ ಚಿನಿ ತೋಳೆ ಇಂಕ್ಲ ಬಂಗ್ಲ ನಡ್ತಂದು ಬರೋದು ನಾಳೆ ಜೋಳೆ ಬಚ್ಚಿನಿಗಿದೆ ಬಂಗೋ ಹಾಯ್ ಅಂತೆ ಒಂದ ಓಕೆ ಸರಿ ಬುಡ್ಕ ತುಯಿರದ ಫ್ರೆಂಡ್ಸ್ ಎಂಕ್ಲ ಇನಿತ ಒಂಜಿ ಕ್ಲಾಸ್ ಈ ರೀತಿ ನಡ್ತಂದುಂಡು ಸೊ ನನಂಚೆ 13 ದಿನಟ್ಟು ಎಂಕ್ಲ ಫುಲ್ಲು ಬೈಕ್ ಕಲ್ತದ ಒಂಜಿ ರೌಂಡ್ ಪೋಪ ಎಂಕ್ಲ ಬೊಕ್ಕ ಎಂಕ್ಲ ಮೋಟಲ್ ಹೋಗ ಪೂರ ಮನ್ಪಂದು ಪಂತಲಾಳು ಸೊ ಇಂಥ ಈ ಒಂಜಿ ಕಂಟೆಂಟ್ ಎಂಕ್ಲೆ ಇಷ್ಟ ಆದುತ್ತ ಎಂಕ್ಲ ವಿಡಿಯೋಗೆ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಲೆ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಬಾಯ್